ಎಲ್ಲರಿಗೆ ಸ್ವಾಗತ. ಎಲ್ಲರೂ ಖುಷಿಯಾಗಿರಿ, ಎಲ್ಲರೂ ನಗ್ತೇರಿ. ನನ್ನ ಹೆಸರು ಅಶ್ವಥ್ ಜಿ ಅಂತ. ಈ ಗಂಟೆ ಎಷ್ಟು ಗಂಟೆ ಆಯ್ತು? ಬೆಳಿಗ್ಗೆ 6:35 ಅದೇ ರೀತಿ ಒಳ್ಳೆ ರೀತಿಯಲ್ಲಿ ಮಳೆ ಬರುವ ಲಕ್ಷಣ ಉಂಟು. ಇವತ್ತು ನಾವು ದೂರ ಹೋಗುದಂತ ಹೇಳ್ಬೇಕಾದ್ರೆ ಬದಿಯಡ್ಕದ ಮಾರ್ನಿಂಗ್ ಲೈಫ್ ಯಾವ ರೀತಿಯಲ್ಲಿ ಇರುತ್ತೆ ಅಂತ ನೋಡಿಕೊಂಡು ಬರುವ. ಅದೇ ರೀತಿ ಈ ವಿಡಿಯೋಗೆ 2 ಎಪಿಸೋಡ್ ಉಂಟು. ಇದು ಮೊದಲ ಎಪಿಸೋಡ್, ಎಲ್ಲರೂ ನೋಡಬೇಕು. ಬೆಳಿಗ್ಗೆ 6:50 ಲೈಫ್ ಬದಿಯಡ್ಕದಲ್ಲಿ ಯಾವ ರೀತಿಯಲ್ಲಿ ಇರ್ತದೆ ನೋಡುವ. ಬದಿಯಡ್ಕ ಖಾಲಿ ಇರುತ್ತದೆ, ನೀವೇ ನೋಡಿ. ಆ ರೀತಿ ಖಾಲಿಯಾಗಿ ಉಂಟು. ಕೆಲವರು ಹಿಂದಿಯವರು ಇದ್ದಾರೆ, ಕೆಲಸ ಮಾಡ್ತಾ ಇದ್ದಾರೆ. ಅವರು ಕೆಲಸಕ್ಕೆ ಹೋಗುದು, ಈ ಸೆಂಟ್ರಿಂಗ್ ಕೆಲಸಕ್ಕೆಲ್ಲ ಹೋಗುವವರು ಜಾಸ್ತಿ ಆಗಿರುವುದು ಹಿಂದಿಯವರು. ಕಾಂಕ್ರೀಟ್ ಕೆಲಸ ಅವರು ಇದ್ದಾರೆ ಸ್ವಲ್ಪ ಜನ ಬದಿಯಡ್ಕದಲ್ಲಿ. ಹಾಯ್ ಫ್ರೆಂಡ್ಸ್, ಬದಿಯಡ್ಕ ಎತ್ತದು ಬದಿಯಡ್ಕದ ಚರ್ಚ್ ಇಂಚಿಡ್ದು ಬರ್ಪಣೆ ಪೆರ್ಲಾಡ್ದು ಬರ್ಪಣೆ ನಮ್ಮ ಸೀದ ಇತ್ತ ಬದಿಯಡ್ಕ ಸೆಂಟ್ರಲ್ಗೆ ಹೋಗ್ದು ಆಡೆ ಕಾರ್ ಬರ್ಪಣೆ. ನಮ್ಮತ್ತೆ ದೂರ ಹೋಗ್ಪಣೆ ಪಂಡ ಟೆಂಪಲ್ಗೆ ಹೋಗ್ಪಣೆ. ಕೆಲವು ಟೆಂಪಲ್ ಆ ಟೆಂಪಲ್ ಅನ್ನೋದು ಗೊತ್ತುಜ್ಜಿ ಇದಾಕಲಿ ಮಧುರ್ಗೂ ಹೋದು ಬರ್ಪೇರಿಗೆ ಅಂಜ ನಮ್ಮಿತ್ತ ಆಡೆ ಪೋಡು ಬಸ್ ಸ್ಟ್ಯಾಂಡ್ ದಾಡಿ ಆಡೆ ಬರುವೇರಾಗ್ಲಿ ನಮ್ಮಿತ್ತ ಸೀದ ಪೋಯಿ ಅನ್ನೆ ಕೊಂಡು ಬಂದು ಸೀದ പോയി ಮಂಡ ಮುಳ್ಳು ಇಜ್ಜಿಲ್ಲ ಅಲ್ಲ ಐನ ಫ್ರೆಂಡ್ ಕೊಣತ್ತೆ ಅಂಚ ನಮ್ಮಿತ್ತ ಸೀದ ಸೆಂಟ್ರಲ್ಗೆ പോയി ಬದಿಯಡ್ಕ ಸೆಂಟ್ರಲ್ ಒಂದು ಬದಿಯಡ್ಕದ ವ್ಯೂ ಪಾಯಿಂಟ್ ಬೊಲ್ಪುದ ಈ ಬೊಲ್ಪುಗೆ ಏರ್ಲ ಒಪ್ಪುಜೇರು പേര് കൊണപ്പണാക്കില്ല പേപ്പർ തക്കല മാത്രം ഒപ്പണ് നമ്മൾ ಕೆಲವು ಇಲ್ಲು ಪೂರ ಉಂಟು. ನಮ್ಮಿದ ಬದಿಯಡ್ಕ ನಡ್ತೋಂದು പോയി ജിയോ ಗಡ್ಡೆ ಒಯ್ಯುಂಟು ಬೊಲ್ಪು ಬೈಕ್ ಇಡ್ಬಾರ್ದು. ಕಣ್ಣು ಪೂರ ಬೇನಾಪುಂಡು ಫ್ರೆಂಡ್ಸ್, ಕಣ್ಣು ಪೂರ ಕೆಂಪುಂಡು, ಕಣ್ಣು ಪೂರ ಪರ್ನಾಕಲ್ ನಂಜನೆ ಆತನ. ಯಾರು ಕಾಮಿಡಿಗೆ ಬಣ್ಣೆ ಎಂಕ ಅವು ಅಂತ ಅಭ್ಯಾಸ ಇಜ್ಜಿ ಇದು ಬ್ಯಾಂಗ್ಳೂರು ಬರೋಣ ಫಸ್ಟ್ ಬಸ್ ನಮ್ಮ ಊರುಡೆ ಅದು ಸುಗಮ 2 ಬಸ್ ಉಂಡು ತೋಜುಂಡು ಏರಿಯಾಡೆ. ಹೊಸ ಬಸ್ ತೋಜುಂಡು ತೀರ ಸೋಕುಂಡು ಒಂಜಿ ಪೆಟ್ಟಿಯ ಬಸ್, ಒಂಜಿ ಕ್ಯಾರವಾನ್ ಟೈಪ್ ಬಸ್ ಅದು ತೂನ. ಹಾಯ್ ಫ್ರೆಂಡ್ಸ್, ಒಂದು ಬದಿಯಡ್ಕದ ಬೊಲ್ಪುದ ವ್ಯೂ ಪಾಯಿಂಟ್ ಎಂಚುಂಡು ಪಂಡ ಕೆಲವರು ಬೇಲೆ ಒಪ್ಪನಕ್ಲು ಉಪ್ಪೇರು, ಕೆಲವು ಪೇರು ಕೊಣಪ್ಪನಕ್ಲು ಉಳ್ಳೇರು ಕಮೂಲು ಬೊಲ್ದು ಕೋರಿ ತೋಂದುಂಡು. ಯಾನಿ ಏಪ ಕಜಿಪು ಹೋಪ ಏಪ ಕಬಾಬು ಮನಪೆ ಆ ರೀತಿ ಒಂಜಿ ಪುಚ್ಚು ಜೆತ್ತುಂಡು ಅವಳು ಮಿತ್ತು ಚಾವನ ಮನೆ ಬೊಲ್ ಪಾಂಡು ಕೊಂಚದುಂಡು ಉಣಂಗೆಲು ಮೀಂದಿಕ್ಕೆ ನೆಡ್ಡೆ. ಒಂದು ಸೆಕೆಂಡ್ ಬಸ್ಸು ಕಾಸರಗೋಡು ಒಂದು ಪುತ್ತೂರಿಗೂ ಸೆಕೆಂಡ್ ಬಸ್ ಉಂಟು. ಆ ಹಿಡ್ದುಕ್ಕ ಫಸ್ಟ್ ಬಸ್ ಪೋಂಡು ಅದು ಫಸ್ಟ್ ಬಸ್ 5 ಗಂಟೆಗೆ ಉಂಡು ಅಂತ ತೋಜುಂಡು. ನೆಟೇರ್ಲ ಜನ ಇಜ್ಜೇರು ಸಾಧಾರಣ ತುಣಾಗ ಓ ಏರ್ಲ ಇಜ್ಜಿ ಉಳು ಬದಿಯಡ್ಕಡೆ ಸುಮಾರು ಹೋಟೆಲ್ ಉಂಡು. ನಮ್ಮೂರದ ಜನತ್ತು ನಮ್ಮ ಊರದ ಪೊಲೀಸ್ ಸ್ಟೇಷನ್ ಉಳ್ಳೆಲ್ಲ ಬದಿಯಡ್ಕ ಎಂಕ್ಲೈತೆ ಪಾಸ್ಪೋರ್ಟ್ ಆಯ್ತಾಲ ಎನ್ಕ್ವೈರಿ ಇತ್ತಂಡ ಬದಿಯಡ್ಕ ಬರೋ KSRTC ನೆಟ್ಟು ಬರ್ಪುಣೆ ಒಂದು ಎಂಕ್ ತಿಕ್ಕಿಜಿದಾನೆ ಬಂಡಡ ಅಲ್ವ ಕಾತಿನ ಒಳ ಬಸ್ ಇಜ್ಜಂಡ ಅಕ್ಲೆ ಮಿಸ್ ಆಗ ಬಂಡದು ಒಂದು ಅನಂತಪುರ ಲೇಕ್ ಟೆಂಪಲ್ಗೆ ಏತುಂಡು ಪಂಡ ಮುಳೆ ಬರೋದುಂಡು 14 ಕಿಲೋಮೀಟರ್. ಬೇಕಲ್ ಪೋರ್ಟ್ಗೆ 33 ಕಿಲೋಮೀಟರ್ ಉಳ್ಳಾಯನೆ ಮುಳುತ್ತು. ಬದಿಯಡ್ಕ ಸಾಧಾರಣ ಫುಲ್ ಅದು ಸುತ್ತದಾಂಡು ಮಾರ್ನಿಂಗ್ ಲೈಫ್ ಫುಲ್ ಅದು ಸುತ್ತದಾಂಡು ಅಂಚನೆ ಬದಿಯಡ್ಕದ ನಡುಟ್ಟು ಸೆಂಟ್ರಲ್ ಒಂಜಿ ಮಸೀದಿ ಉಂಡು, ಒಂಜಿ ಬ್ಯೂಟಿಫುಲ್ ಆಯ್ನ ಒಂಜಿ ಮಸೀದಿ ಉಂಡು. ಆ ಮಸೀದಿದ ತೀರ್ಥ ಒಂಜಿ ತಟ್ಟೆಗಡ ಒಂಜಿ ಗೂಡಂಗಡಿ ಉಂಡು. ಎಡ್ಡೆ ಚಾ ತಿಕ್ಕೊಂಡು ಪುಂಡಿ ತಿಕ್ಕೊಂಡು ಬನಸು ತಿಕ್ಕೊಂಡು ಎಡ್ಡೆ ಬ್ಯೂಟಿಫುಲ್ ಆಯ್ನ ಚಾ ತಿಕ್ಕೊಂಡು ಎಡ್ಡೆ ಬೊಲ್ಪುಗೆ ಹೋದ ಅವಳು ಪಾರ್ಂಡಾಯ ಫಸ್ಟ್ ಟೈಮ್ ಪರ್ಪಣೆ ಬೊಲ್ಪು ಹೋದು ಒಂಜಿ ಗ್ಲಾಸ್ ಚಾ ದೆತ್ತೊಂಡೆ 10 ರೂಪಾಯಿ ಕೊರತು ಅಲ್ಪ ಒಂದು ಪರಿಯ ಒಂಜಿ ಬ್ಯೂಟಿಫುಲ್. ಆ ಬಸ್ಸನ್ನ ತೋಲಿ ಚಾಲ ಪರೊಲಿ ಬ್ಯೂಟಿಫುಲ್ ಆಯ್ನ ಒಂಜಿ ಮಸೀದಿ ಉಂಡು. ಅಯ್ನ ತೀರ್ಥ ಸೈಡ್ ಒಂಜಿ ತಟ್ಟೆಗಡ ಒಂಜಿ ಗೂಡಂಗಡಿ ಉಂಡು. ಅಡ್ ಪುಂಡಿ ತಿಕ್ಕೊಂಡು ಚಾ ತಿಕ್ಕೊಂಡು ಬನ್ಸ್ ತಿಕ್ಕೊಂಡು ಪೂರ ತಿಕ್ಕೊಂಡು ಒಂಜಿ ತಟ್ಟೆಗಡ ಎಲ್ಲ ಅಡ್ ಪೂರ ಕಂಡಕ್ಟರ್ ಕ್ಲೀನರ್ ಬಸ್ ಡ್ರೈವರ್ ಸ್ಕೂಲ್ ಬಸ್ ಡ್ರೈವರ್ ಪೂರ ಇತ್ತರು ಬೊಲ್ಪುಗು ಸೆಂಟ್ರಿಂಗ್ ಪೋಪನ ಕೆಲಸದಾಗ್ಲು ಮಾಂತ ಇತ್ತೇರಿ. ಯಾನ್ ಒಂಜಿ ಗ್ಲಾಸ್ ಚಾಯ್ ಪಾರಿಯ ಇವತ್ತಿನ ಲಾಗ್ ನಿಮಗೆ ಇಷ್ಟ ಆದರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ಕಾಮೆಂಟ್ ಮಾಡಿ, ಸಬ್ಸ್ಕ್ರೈಬ್ ಆ್ಯಂಡ್ ಬೆಲ್ ಐಕನ್ ಕ್ಲಿಕ್ ಮಾಡಿ. ನಿಕ್ಲೆ ಇಷ್ಟ ಲೈಕ್ ಮಾಡಿ ಶೇರ್ ಮಾಡಿ ಪೂರ ಇರಲ್ಲ. ಬೈ ಪಣ್ಣೊಂದು ಇನ್ನಿತ್ತ ನೆಕ್ ರಡ್ಡು ವಿಡಿಯೋ ಉಂಡು, ರಡ್ಡು ಎಪಿಸೋಡ್ ಉಂಡು. ಒಂಜಿ ಎಪಿಸೋಡ್ ಇನಿ ಅಪ್ಲೋಡ್ ಮನ್ಪೆ, ರಡ್ನೇ ಎಪಿಸೋಡ್ ಎಲ್ಲ ಅಪ್ಲೋಡ್ ಮನ್ಪೆ ಅಂಟ ಆಡುಂಟ ಪೂರ ಇರಲ್ಲ. ಬೈ ಪಣ್ಣೊಂದು ಎಲ್ಲದಕ್ಕೂ ಗಾಯ್ಸ್ ಸೈನಿಂಗ್ ಔಟ್.